తల్లి పాలే పంచి నిలికి తలిపులే బల తల్లి పాలే బూర్దు బూర్దు తలిపులే బల తల్లి పాలే తెల్త తెల్త బోరలే బల తల్లి పాలే పంజార తలిపులే బల తల్లి పాలే పపా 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 పా బల తల్లి పాలే పపా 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 ಮಾತರೆಗಳು ಸೊಲ್ಮೇಲೆ ರೋಹನ್ ಕಾರ್ಪೊರೇಷನ್ ಬಲಿ ತೇಲ್ಪಲ್ಲಿ ಕುಸಲ್ದ ಪಂತ ಎಸಲ್ 17 ಈ ಸಂಚಿಗೆ ನಿಕಲಿನ ಮಾತಿರಲ್ಲ ಮೋಕೆದ ಊಡಾಡಿದುಕೊಂಡು ಬಂದಲೆ ಇನ್ನು ಲೋಕಮಾನದಿಗೆ ತಂದಿನ ಒಂಜಿ ಕುಸಲ್ದ ಪಂತ ಒಂದು ಬಂಡ ನಂಗೆ ಮಾತಿರೆಗಳು ಗೊತ್ತಿತ್ತಿಲಕನೆ ಬಲಿ ತೇಲಿಪಲೆ ತುಳುನಾಡದ ಕುಸಲ್ದ ಕಲಾವಿದರೆ ಇನ್ನು ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟೋಡುಂದಂಡ ಅಂಗನ ಒದಾಗ ದಿನಂಚಿತ್ತಿನ ಕಲಾ ಒಂದುವೆ ಬಲೆ ತಿಳಿಪಾಲೆ ಇನ್ನು ಕನಗ 11 ಎಗ್ಗೆದ ಐಸರೋಡುಂಡು ಸಂಬರಪಡುಂಡು ಈ ಒಂದು 11ನೇ ಎಗ್ಗೆಗೆ ಮಾಮಲ್ಲ ಸಹಕಾರ ಕೊಡ್ತಾರೆ ರೋಹನ್ ಕಾರ್ಪೊರೇಷನ್ ಅಂಚಾತ್ರ ರೋಹನ್ ಕಾರ್ಪೊರೇಷನ್ ಬಲೆ ತಿಳಿಪಾಲೆ ಕುಸಾಲ್ದ ಪಂತ ಪನ್ನಿನ ಪುದರ್ಡೆ ಈ ಒಂದು ಪಂತ ಮೂರ್ದು ಬಡದುಂಡು ಈ ಒಂದು ಪಂತಗೂ ಬಲದಿಂಜಾದೇರು ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ಎಸ್ ಭದ್ರಾವತಿ ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ ಬಿಎ ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ ಎಫ್ಎಂ ಈ ಪಂತನು ಸುರುವಲುಚಿತ್ತಿನ ಪೊರ್ತುಡು ತೀರ್ಪುಗಾರರ 2 ಜನ ತೀರ್ಪುಗಾರರನ್ನ ಮೊಟ್ಟುಗುಲೇರು ತುಳುನಾಡದ ರಂಗಭೂಮಿ ಅಂಚನೆ ವಿಶೇಷವಾದ ಹಾಸ್ಯದ ಕಲಕ್ ಪೊಸತೊಂಜಿ ದೇಕಿನ ತೋಜಾದಿನಂಚಿತ್ತಿನ ಪೊಸತೊಂಜಿ ಮರ್ಗಿಲ್ನ ತೋಜಾದಿನಂಚಿತ್ತಿನ ತುಳುನಾಡದ ಮಾಣಿಕ್ಯ ಪನ್ನಂಚಿತ್ತಿನ ಬಿರ್ದಾಲಿನ ಅಭಿಮಾನಿಲ್ಡ ದೆತೊಂದಿನಂಚಿತ್ತಿನ ಅರವಿಂದ್ ಬೋಳಾರ್ನ ಮೊಟ್ಟುಗುಲಾರ ಎಣ್ಣಿಕಲ ಮಾತೆರ ಬರೋದು ಮೋಕೆದ ಓಡಾಡಿದ್ಕೊಂಡಲೆ ಅಂಚನೆ ವೃತ್ತಿಡ್ ದಂತ ವೈದ್ಯರಾದ ಪ್ರೊಫೆಸರ್ ಆದ ಐತ ಒಟ್ಟುಗು ಪ್ರವೃತ್ತಿಯಾದ ನಮ್ಮ ತುಳು ಭಾಷೆ ಬದುಕನ್ನು ಬೆಂಚವನಂಚಿತ್ತಿನ ನಮ್ಮ ಟಿವಿದ ಒಂಜಿ ಆಡಳಿತ ನಿರ್ದೇಶಕರಾದ ತುಳು ಬದುಕನ್ನು ಲೋಕಡೋರ್ಬಡಿ ಪಟ್ಟು ಫಸರೊಂದು ಪುನಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟನ ಮೊಟ್ಟುಗುಲೇರು 2 ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿದುಕೊಂಡೊಂದು ಇತ್ತ ಕಲಕ್ ಜಪ್ಪರವುಲೇರು ವೈಷ್ಣವಿ ಕಲಾವಿದರು ಕೂಡಲ ಸಂಗತಿ ದಾದ ಅಂದ ಬಂಡ ಉಚಿತ ವೈದ್ಯಕೀಯ ಶಿಬಿರ ಒಂಜಿ ವೈದ್ಯರಲ್ಪ ತೀರ್ಪುಗಾರರನ್ನ ಪೀಠೊಡುಲ್ಲೇರು ಮೊಕ್ಕಲ ವೈದ್ಯಕೀಯ ತಪಾಸಣಾ ಶಿಬಿರ ಎಂಚಂಡು ತೂಕ ತಾಕಿದ ಒಟ್ಟು ವೈದ್ಯಕೀಯ ಶಿಬಿರ ಬರ್ರೆ ಬಂತೇರು ಓಲು ಮೂಲು ಒಂಜಿ ನರಮಣಿ ತೋಜಿ ಓಡೆ ಬತ್ತೀರು ಮಾರ್ರೆ ಪೂರ ಒಂಜಿ ಜನ ಲಜ್ಜಿ ಹಲೋ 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 ಶೇಖರ್ ಒಲ್ಲೆ ಯಾನ್ ಕಂಕನಡ್ಡೊಲ್ಲೆ ಕಂಕನಡ್ಡಿ ಅಂದು ದಾತಾಂಡಿಯಾ ಕಂಕನಡ್ಡಿ ದಾಲಾತಿಜಿ ನಿಕ್ಕ ದಾತಾಂಡಿಯಾ ಎಂಕಲ ದಾಲಾತಿಜಿ ಓಕೆ ಕಂಕನಡ್ಡಿ ದಾತ ಅಲ್ಪನಿ ಅವ ಬಂದ ಅವಳು ವೈದ್ಯಕೀಯ ಶಿಬಿರ ಉಂಡು ಬಂತೇರು ಉಚಿತ ಅಂಚ ಅಡ್ಡೆ ಬೈದೆ ಅನ್ನ ఏందే దాదా ಗೊತ್ತಂಡ ಎಂಕೊಂಜಿ ಬಾರಿ ಮಲ್ಲ ಉಪಾರ ರಾವಡಿಯಾ ದಾದಾ ಇದು ಯಾನು ಬ್ಯಾಂಕ್ ವೈದೆ ಯಾನ್ ಕಂಕನಡ್ಡಿ ಬೈದೆ ಈ ಕಂಕನಡ್ಡಿ ಇಪ್ಪು ಮಾರಿ ಯಾನ್ ಪನ್ಪನೇನ್ ಇದು ದಾದ ಗೊತ್ತಂಡ ಇದು ಇಂಕೊಂಜಿ ಬ್ಯಾಂಕ್ ಒಂಜಿ ಲೋನ್ ಆರಂಡಿಯಾ ಅಂದ ಇದು ಬೈಕ್ ಜಾಮೀನ್ ಆಡುಗೆ ಸತ್ಯ ಇದು ಲೋನ್ ಆಡುಂದ ಸಾಮ್ಯಾನ ಆವಡ ಸಾಮ್ಯಾನ ಇಂಚಿನ ಮಾರಿ ಇಲ್ಲ ಭೂತಗುಂಡ ಜಾಮೀನಿಯಾ ವಾಮೀನಿ ಮುರುಮೀನು ಮಾರ್ಲೇರ್ಲಕ್ಕ ಜಾಮೀನು ಮಾರೆ ಜಾಮೀನು ಉಂತೋಡಿಗೆ ಅಂದ ಇಂದು ಏತಿನ ಒಂತೋಡಿಗೆ ಅವು ಡಿಸ್ಚಾರ್ಜ್ ಆನೆಟ್ ಉಂತೋಡಿಗೆ ಅಂದ ಪಲ್ಲಕ್ಕೆ ಅಡ್ಮಿಟ್ ಆಯ್ನಿಯಪ್ಪ ಏರಿ ಅಡ್ಮಿಟ್ ಆತೀನಿ ಮಾರ್ಲೇರ್ಲಕ್ಕ ಅಂಚ ಹತ್ತು ಮಾರೆ ಒಂಜಿ ಜಾಮೀನು ಸಾಕ್ಷಿ ಸೈನ್ ಮಾಡ್ರೆ ಸೈನಾ ಅನ್ನ ಅನ್ನ ಅವು ಅವು ಯಾ ಪಾಡ್ವೆ ಪಲ್ಲಕ ಏತ್ ಲೋನ್ ಏತ್ ದೆಪ್ಪರೆ ಲೋನು ಐನುದಿಯಾ ಐನುದ ನಿಂದ ಟುವಲ್ ಉಂಡ ಉಂಡು ಬಲ್ಲ ಮೂಲ ಕಂಕನಡಿ ಬತ್ತ ನಟ್ಟಿಯ ಬಾಚ್ ಅಂದನೆ ನಿಕ್ಕೆ ಸನ್ನಿ ಬಿಡ್ತಾನೆ 500 ರೂಪಾಯಿ ಏರ್ಲ ಲೋನ್ ದೆಪ್ಪರೆ ಮಾರಿ ಸಂತಾನದೈ ಪೊಕ್ಕಡೆ ಜಂದಲ್ಲ ಮಂಡ ಸಮಾಜ ಅಂದನ ಪೊಕ್ಕಡೆ ಜಂದ ಮಂಡ ಭಾಷೆ ಅರ್ಥ ಆಗ್ತಿ ಪಾತೇರು ಊಂಗುಟ್ಟುಂದಾನೆ ಕಟ್ಟಾತನ ಮೂಲು ಯಾನು ವೈದ್ಯಕೀಯ ಶಿಬಿರ ವೈದ್ಯ ಮೂಲೇರು ಮಗುಲು ತಪಾಸಣೆ ಉಂಡು ಅಂದ ಮಗುಲು ತಪ್ಪಾಗುಲ್ದೇರು ಮಾಡ್ರೆ ಹಲೋ ಅಕ್ಕ ಹಲೋ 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 ಅಂದ ಸರಿ ಅಂದ ಎಂಕಲೇನೆ ಕಂಕನಡ್ಡಿ ಮುಲ್ ಕ್ಯಾಂಪ್ ಒಂದಿನ ಸರಿ ಅಂದ ಸರಿ ಅಂದೆ ಎಂಕಲೆ ಕಂಕನಡ್ಡಿ ಕ್ಯಾಂಪ್ ಮಲ್ದ ಅಂದ ಸರಿ ಫುಲ್ ಫ್ರೀ ಚೆಕಪ್ ಉಂಟು ಸರಿ ಅಂದ ಫ್ಯಾಮಿಲಿ ಪೂರ ಪಲ್ಲೆ ಸರಿ ಓಕೆ ಇದಾದ ಸೀಕ ಸಂಕಟ ಇತ್ತನಲ್ಲ ಪೂರ ಯಾನ್ ತೂಪೆ ಸರಿ ಏನಡ್ತಾ ಇಜ್ಜಿನ ಡಾಕ್ಟರ್ ತೂಪೇರಿ ಡಾಕ್ಟರೇಟ್ ಲಾಯ್ಜಿಂದ ಬಲ್ದೆ ತೊಲ್ಲೆ ದಾದಿ ಬೊಕ ಡಾಕ್ಟರೇಟ್ ಆಯ್ಜಿನ ಸೈಪುನ ಇಂದು ಅವು ದಾಲೇಜ್ ಅವು ಬರಿಟ್ ಒಂಜಿ ಪೇಷಂಜರ್ ಬೈದಿರಿ ಸಾರಿ ಪೇಷಂಜರ್ ಹತ್ತವು ಪೇಷಂಟ್ ಬೈದಿರಿ ಅಂದ ಸರಿ ಬಲ್ಲೆ ಕಂಕನ್ ನಡ್ಡುಲ್ಲವೇ ಓಕೆ ಸರಿ ಓಕೆ ದೀಪೆ ಅಕ್ಕ ಪಲ್ಲೆಕ ಈರು ದುಂಬು ಕಂಡಕ್ಟರ್ ಆದಿತ್ತಾರ ದಾಯ್ಕೆಂಡರಿ ಪ್ಯಾಸೆಂಜರ್ ಬಂಡಾರ ಅವು ಗಡಿ ಬಿಟ್ಟು ಪಣ್ಣಿ ಬೈ ಮಿಸ್ಟೇಕ್
ಬಾಯ್ದ ಲಿಪ್ಸ್ಟಿಕ್ ಲಿಪ್ಟಿಕ್ ಅತ್ತಿ ಅವು ಬಾಯಿ ತತ್ತ ಪಣ್ಣಿಟಿ ಬಾಯ್ ತತ್ತ ಬಂದ್ರ ಮಲ್ಲ ಬಾಯಿಗೆ ಬತ್ತಿನ ಬಣ್ಣು ಏ ದಾದಿ ಮರಲು ಬತ್ತೇನೆ ಅಂಚತ್ತೆ ಹಾ. ಒಂದು ಪಲ್ಲಕ್ಕ ಈರಿ ದಾನೆ ಬತ್ತೀನಿ ಯಾನ್ ದಾಲಜಿ ಯಾನ್ ಒರಿ ಇಲ್ಲ ಅಲ್ಗುಲ ಒಂದು ರೂಪಾಯಿ ಬತ್ತೀನಿ ಅಂಚತ್ತು ಇತ್ತೆರೆಗೆ ಎಂಚ ತೋಜುಂಡು ಇರಿ ನಮ್ನೆ ಪೆರ್ಚಿ ಕಟ್ಟನಾಗಿ ಹೆಂಗೊಂದು ನಮೂನೆ ತೋ ಎಂಚಿನಿ ಸಿಸ್ಟರ್ ಬುರ ಅಂಚಪುರ ಮರಲಿ ಕಟ್ಟನ ಅಂಚಪುರ ಮರಲಿ ಕಟ್ಟ ಬಲ್ಲಿ ಪಲ್ಲಕ್ಕ ಅಂದು ದಾದ ಬಂಡ ಇಂದು ಇರಿ ನೆಕ್ ಕ್ಯಾಂಪ್ ಬೈದಿನತಿ ಅಂದನು. ಅಂದೆ ತುಲೆ ಎಂಕಲಾಯ್ತು ಮೂಲು ಕ್ಯಾಂಪುಡು ನೆತ್ತೆರೆ ಟೆಸ್ಟ್ ಬ್ಲಡ್ ಟೆಸ್ಟ್ ಅವರೆಡ್ಲ ಒಂಜದ ಅವ್ರಡ್ಲ ಇರ್ನೊಂಜಿ ಎಂದು ಕಪ ಟೆಸ್ಟ್ ಪೂರ ಟೆಸ್ಟ್ ಉಂಡು ಇರಿಗೆ ದಾದ ತೊಂದರೆ ಇತ್ತನಲ್ಲ ಪೂರ ಮೂಲು ಫ್ರೀ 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 ಪೂರ ಫ್ರೀ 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 ಇತ್ತೆ ರಾಜ್ಯನ ಇಡೀ ಪೀಟುಂಡು ಎಂಚಿನ ಪೀಟುಂಡಿ ಅಂಚತ್ತು ಫ್ರೀಟುಂಡು ಪೀಟುಂಡು ಹೆಂಚಿನ ಅವಸ್ಥೆ ದನಿ? ಈ ರಾಜ್ಯೋಡು ಪುಟ್ಟಿನ ಏನಂಗೆ ಜನ್ಮಗೊರ್ನ ಕರ್ನಾಟಕನ ಏತ್ ಮಲ್ಲ ಎನ್ನ ಭಾಗ್ಯವಂತಿ ದಯ ಬಂಡರು ದಯ ಬಂಡರು ಪೂರ ಫ್ರೀ ಅತಿ ಪೂರ ಫ್ರೀ ಏನು ದಾದ ಪನ್ಪಾರ್ ದನಿ ಇಲ್ಲಡೆ ಬಂಡ ಗಂಜಿ ಫ್ರೀ ಗಂಜಿ ಫುಲ್ ಫ್ರೀ ಅತಿ ಅಂಕಲೆ ಇತ್ತೆ ಇಲ್ಲಡೆ ಬೋಂಡ ಗಂಜಿ ಫ್ರೀ ಅನ್ನ. ಕಜಿ ಪುಗದಾದ ಮಲ್ಪರು ಕಾಜಿ ಪುಗುದಾಲ ಮಂಡೆ ವೆಚ್ಚಜ್ಜಿ ಹೌದನಿ ಎನ್ನ ಬೊಡೆದಿನ ಅಕೌಂಟ್ 2,000 ಡಿಬ್ಬ ಒಂಜು ವೇಳೆ ಅಕೌಂಟ್ ಡಿಬ್ಬ ಬೂರ್ಜಿಂಡ ಡಿಬ್ಬ ಎಂಕು ಬೋರ್ ಅತಿ ಇತ್ತೆ ಅವು ಒಂಜಿ ಫ್ರೀ ಅಂಡಿ ಬೊಕ್ಕದಾದ ಫ್ರೀ ಉಂಡು ದಾದ ಪನ್ಪಾರ್ ದನಿ? ಎನ್ನ ಮಗೆ ಒಂಜಿ ಇಲ್ಲಲು ಕಾರು ಕುತ್ತ ಮಲ್ದು ಫ್ಯಾನ್ ಪಾಡ್ದು ಕುತ್ತಗಳು ಟಿವಿ ಅಂದ ಆಡ್ಬಾನು ಟಿವಿ ನಮ ಕರೆಂಟ್ ಏರ್ ಬಿಲ್ ಕಟ್ಟಿ ಅವ ಪುರ ದಾಲಜಿತೆ ಫ್ರೀ ಅತ್ತೆ ಬಂತೀನಿ ಹೂ ಕರೆಂಟ್ ಎಲ್ಲ ಫ್ರೀ ಅವಲ್ಲ ಫ್ರೀ ಎಂಜಿನ ಪನ್ಪಾರ್ ಕೂಡ ಆಯ್ ಬಂದ್ಬಿಡಿ ಬೇಲೆ ಬೋಪ್ ಜಾನ್ ಇಲ್ಲ ಬೊಲ್ಲ ಕುಲ್ಲುದು ಕಾತು ಕುಲ್ದೆ ಮೂಜಿ ಸಾರ ತಿಕ್ಕುನುಗೆ ಓ ದೇವರಿನ ಅವಲ್ಲ ಫ್ರೀ ಫ್ರೀ ಅಯ್ಯೋ ದೇವರನೆ ಅವಲ್ಲ ಫ್ರೀ ಮೂಲ ಫ್ರೀ ಎಂಚಿನ ಬನ್ನಗ ಬಸ್ ಇಟ್ಲ ಫ್ರೀ ಅಂಕಲ್ ಬಸ್ ಇಟ್ಲ ಬಸ್ ಇರೆಗಿಂಚೆ ಫ್ರೀ ಖಾಲಿ ಪೊಂಜೋನಕಲಿಗೆ ಮಾತ್ರ ಫ್ರೀ ಅಂಜೋ ಗಿರೆಗಿಂಚ ಫ್ರೀ ಎಂಗೆಲ್ಲ ಫ್ರೀ ಹಾ. ಅಲ್ಲೇ ಸೀರೆ ಬತ್ತೊಂದು ಬೈದೀನಿ ಅಂದ್ ಅತ್ತಿ ಇನ್ನೇನು ಬತ್ತೊಂದು ಬತ್ತ ಗಿರ್ದಾದ ಮಲ್ತಾರೆ ನಾನು ಸೀರೆ ತುತ್ತೊಂದೆ ಕುಲ್ತೀನಿ ಓ ರಾಮ ದೇವರೇ ಅತ್ತಿ ಇತ್ತೆ ಇರಿ ಸೀರೆ ತೊತ್ತೊಂದು ಬನ್ನಗ ಕಂಡಕ್ಟರ್ಗೆ ಡೌಟ್ ಬತ್ತಿಜಾ ಡೌಟ್ ಬೈಜಿ ಹೌದಾನೆ ಅವಿಯಾನು ಮುಸ್ಕಬಾರ್ದು ಕುಲ್ದ ದೇವರೇ ಈನು ಅತ್ತಿ ಈರು ಮುಸ್ಕ ಪಾಂಡ ಗಡ್ಡ ಮೀಸೆ ತುದಾಗಿ ಡೌಟ್ ಬತ್ತಿಜಾ ಗಡ್ಡ ಮಿಸೆ ಬರ್ದೆ ಡೌಟ್ ಆತಿಜೆ ಆತಿಜಾ ಅಪಗಾಯ ಬತ್ತಕೇಂಡೆ ದಾದಗೆ ಮೋನೆ ನೆನ್ನೆ ದೆಪ್ಪುಲೆ ಬಂದೆ ಚೆಪ್ಪಲೆ ಬಂದರ ನಾನು ದೆಪ್ಪುಜಿ ಬಂದೆ ದಯೆ ಎನ್ನ ಕಂಡನಿ ಮುರಣಿ ತೀರ್ನಿ ಓ ದೇವರೇ ಅತ್ತಿ ಪಾಪ ಇರ್ನ ಕಂಡನೆ ಧರ್ಮ ಕೆರಿಯರ್ ಎತ್ತ ಏರಿಯ ಕಂಡನಿ ಕಂಡನಿ ಅನ್ನತಿ ತಾತದ ಪಂದು ಕೊಯ್ದಿ ಅಂಚ ಅಂದು ಪಲ್ಲಕ ಇರಗೆ ಪೂರ ಒಂದು ಫಾರ್ಮ್ ಪೂರ ಫಿಲಪ್ ಮಲ್ಪೆರಂಡು ಫಾರ್ಮ್ ಫಿಲಪ್ ಮಲ್ಪೆರಂಡವೇ ಸರಿ ಸರಿ ಬೊಕ್ಕ ಮುರಣಿ ಚೀಟು ಕೊರ್ದು ಪತ್ತೊಂಬರ್ರೆ ಬರಂತೀರು ಓ ಪಲ್ಲಕ ಅಂದ ಮುರನ್ ಚೀಟಿ ಕೊಡ್ದು ಪೂರ ಪತ್ತೊಂದು ಬರ್ರೆ ಬಂತೆ ಪತ್ತೊಂದು ಬೈದಾರೆ ಬೈದೆ ಪತ್ತೊಂದು ಬರ ಬೈದೆ ಬೊಕ್ಕ ನಿಗಲ್ ಬೊಚ್ಚಿ ಬಂದ್ರೆ ಬಲ್ಲಿ ಪಲ್ಲಕಂದು ದಾದಾ ಪಡಿಕೆ ಇಂದಿ ಈರ್ ಕಲಿ ಪತ್ತೊಂದು ಬತ್ತಿಲಕ್ಕೆ ಆತ್ಸುಗು ಪತ್ತೊಂದು ಬೈತೀನಿ ತುಲಗೆ ಮಾರಿ ಬತ್ತಿನ ಯಾನ ಪಂತೀನಿ ಒಂಜಿ ಪೊರ್ತುದ ಪಡಿಕೆ ಪತ್ತೊಂದು ಬರ್ರೆ ಬಂತೀನಿ ಅಂದ ನೆಟ್ಟಿ ತುಂಡು ಒಂಜಿ ವಾರದ ದೇವರಿನಿ ಮುಕ್ಕಲು ಒಂಜಿ ಬಕ್ಪಿನ ಸೋಮರ ದೀಪೇರಿ ಈ ಜನ ರಡ್ಡು ಕ್ಯಾಂಡ್ ಪತ್ತೊಂದು ಬತ್ತದು ತಾಡ್ನಿ ಮೀರಿಯರೆ ಏನ್ ಬರಿಕದಿಲ್ಲ ಪಕ್ಕಡೆ ಚಿನ್ನಲ್ಲ ಇಂದು ದಾದ ಗೊತ್ತುಂಡೆ ಇತ್ತೆ ನಾನು ಫಾರ್ಮ್ ಪೂರ ಜಿಂಜಾರೆಂಡವೇ ಒಯ್ಕು ಗೋನಿಗ ಗೋನಿ ಜಿಂಜರ್ ಇಂಜಿನ ಬೇಜಕ್ರೇನಾ ಅಂಚತ್ತು ಫಾರ್ಮ್ ಫಿಲಪ್ ಮಲ್ಪೆರಂಡು ಅವೇ ಇಂದು ಪಲ್ಲಕ ಇಂದು ಈರ್ನ ಪುದಾರಿ ಸೇಕರಿ ಖಾಲಿ ಸೇಕರಣೆ ಕಲ್ಸೇಕರ ಅತ್ತಿ ಕಲ್ಸೇಕರ ಬನ್ನಿ ಅತ್ತಿ ಯಾನ್ ಖಾಲಿ ಸೇಕರಣೆ ಬನ್ನಿ ಪಂಡ ಈರ್ನ ಪುದಾರು ದುಂಬು ಪಿರೋಡು ತಾಲುಂಡ ಉಂಡಿ ದುಂಬುಡು ಎದುರುಡುಂಡು ಎದುರುಡುಂಡ ದಾದೊಂಡು ಅವು ಒಂಜಿ ದೈವದ ಸಾನ ಉಂಡು ಇಲ್ಲದೆದುರು ಯಾನ್ ಈರ್ನ ಇಲ್ಲದೆ ಎದುರುಂಡು ದಾದೊಂಡು ಕೇನಿ ಅತ್ತಿ ಅತ್ತಿ. ಯಾನ್ ಈರ್ನ ಪುದರ್ದ ಎದುರು ದಾದೊಂಡು ಕೇನಿ ಎನ್ನ ಬುದ್ಧರಡು ಸಾನ ಕಟ್ರೆ ಆಪುಂಡಿ ದಾದಿ ಅಂಚತ್ ಈರ್ನ ಪುದರ್ ಪಂಡ ಇನ್ಸೆಲ್ ದಾಲ ಉಂಡಾಂದಿ ಇತ್ತೆ ರಾವು ಬೊಕ್ಕ ಮಗಳು ಕುಮಾರಪುರ ದೀಪೆರತಿ ರಾವು ಎಂಕಲ್ನ ಕುಟುಂಬ ಉಂಡು ಕುಟುಂಬದ ರಾವ್ ಅತ್ತು ಪಂಡ ಕೊಂಚ ಸ್ಪೆಲ್ಲಿಂಗ್ ಪೂರ ದೀಪ ಅವು ಅವಲಜ್ಜಿ. ಅವಲಜ್ಜೆ ಸರಿ ಅವು. ಇನ್ನು ಈರಿನ ಪಂಡ ಪಪ್ಪ ಪಪ್ಪಲ್ಲೇರು ಒಲ್ಲೆರಿ ಇಲ್ಲಡುಲ್ಲೇರು ಇಲ್ಲಲ್ಲೇರ್ಲಿರಿ ಅಮ್ಮೇರುಲ್ಲೇರು ಎಂಚಿನಿ ಇತ್ತೆ ಇಲ್ಲಲ್ಲಿ ಪಪ್ಪ ಒಲ್ಲೆರಿ ಪಪ್ಪ ಒಲ್ಲೆರಿ ಆರು ಇಲ್ಲಲ್ಲೇರು ಇಲ್ಲಲ್ಲೇರಿ ಅನ್ನ ಇಲ್ಲಲ್ಲೇರ್ಲಿರಿ ಅಮ್ಮೇರುಲ್ಲೇರು ಎಂಚಿ ಕರ್ಮೆ ಇತ್ತೆ ಈರು ಒಲ್ಲರಿ ಯಾನ ಅಮ್ಮೇರುಲ್ಲೇರು ಛೆ. ಎಂಚಿನಿ ಒಟ್ರಸಿ ಕನ್ಫ್ಯೂಸ್ ಮಾಡ್ತಾರೆ ಅಂಚತ್ತಿ ಇತ್ತೆ ಈರ್ನ ಅಮ್ಮೇರು ಒಲ್ಲರಿ ಈರ್ನ ಅಮ್ಮೇರ್ನ ಪುದರ್ದಾದ ಅರ್ನ ಸೇಕರಿ ಹೌಲ ಸೇಕರೆನಾ ಆರು ಕುಲ್ಸೇಕರಿ ಛೆ. ಆತತ್ತು ಸೋಮಶೇಖರಿ ಸೋಮಶೇಖರೆ ಸೋಮಶೇಖರೆ. ಪಲ್ಲಕರಿಗೆ ಸೋಮಶೇಖರೆ ಅಂತ ಇದ್ದೀನಿ ಅವು ಬಂಡಾರು ಸೋಮವಾರ ಬಿಟ್ಟಿದ್ದೀನಿ ಓ ದೇವರನೆ ಆರು ಸೋಮವಾರ ಬಟ್ಟೆ ಸೋಮಶೇಖರೆ ಈರ್ನೇಟ್ ದಾನೆ ಖಾಲಿ ಸೇಕರೆ ಅವು ಬಂಡ ನಾನು ಐತಾರ ಬಿಡ್ತೀನಿ ರಜೆ ಆತಿ ಎಂಚಿನಿ ಮರಲು ಬರ್ತೀನಿ ಅವು ಪುರಿ ಪಡೆ ಇತ್ತೆಂದು ಅಮ್ಮ ಬಲ್ಲೆ ಅಮ್ಮ ಹಿರಿಯರ್ ನಮ್ಮನ ಬನ್ನಿ ಇದು ನಮ್ಮ ಛೇ ಎನ್ನಮ್ಮನ ಓಡಿ ಬನ್ಪು ನೀರು ಎನ್ನಮ್ಮನತ್ತಿ ಈರ್ನಮ್ಮ ಎನ್ನಮ್ಮ ಪಲ್ಲಕಾರ ದಾದ ಅಂತ ಒಂದ್ಲೇರಿ
ಗಂಟೆ ತಾನೆ ಒರ್ಮರೆ ಅಂಡಿ ಇತ್ತ ಗುಂಟಾರ್ದೊಂದು ಗುಂಟರ್ದು ನತ್ತಿ ಇರ್ನ ಅಮ್ಮ ದಾದ ಅಂತ ಒಂದು ಕೆನ್ಯಾನ್ ಓಟ್ರಾ ಸಿಬೂರ ಹಲೋ ಅಮ್ಮ ದಾದಾ ಅಂತ ತೊಂದುಲ್ಲಾರು ಅಂದೆ ಆವ ದಾದಗೆ ಆರು ಮೀನ್ ಮಾಲ್ ತೊಂದುಲ್ಲೆ ಖಾಲಿ ಮೀನ್ ಮಲ್ಪನ ಬೇತೆ ದಾದ ಮಲ್ಪೇರಾರಿ ಬೇತೆ ಬರೋರ ದೋಸೆ ಪುಂಡಿ ಶ್ಯಾಮೆ ತಟ್ಟೆ ಮತ್ತೆ ಮಲ್ಪ ಯಾನ್ ಇಲ್ಲಲ್ ದಾದ ಮಲ್ಪೇರ ಕೆನ್ ನತ್ತಿ ಆರ್ ಬೇಲೆ ದಾದ ಮಲ್ಪೇರ ಕೆನ್ ಆರು ಬೇಲೆ ದಾಲಜ್ಜಿ ದಾದೆ ಆರ ಇಲ್ಲಲೆ ಉಪ್ಪುನತೆ ಹಾ, ಹಾ, ಹಾ. ಅವೇ ಓಸ್ ಪೈಪಾರ್ ಓಸ್ ಪೈಪು ಯಾನ್ ಪಿಯೂಸ್ ಪೈಪ್ ಕೇಂದೆ ಎಂದು ಉಪ್ಪು ಸತ್ತು ಓಸ್ ಪೈಪು ಇಲ್ಲಲ್ಲಿ ಇಪ್ಪನ ಪುಂಜನಗ್ಲೆ ಓಸ್ ಪೈಪ್ ಅನ್ಪೇರೆ ಓಸ್ ಪೈಪ್ ಅತ್ತವು ಅವು ದಾದಿ ಗೊತ್ತೀನಿ ಹೌಸ್ ಪೈಪ್ ಅವ್ವ ಅವು ಒಂದು ಪಲ್ಲಕ ಬೇತೆ ಇರ್ಲೇರಿ ಬೇತೆ ಇರ್ಲೇರಿ ಹೋದೆ ಇಲ್ಲ ಬರಿಟ್ಟು ಸುಮಾರು ಜನ ಉಳ್ಳಿ. ಇಲ್ಲ ಬರಿಟ್ಟು ಸುಮಾರು ಜನ ಹತ್ತಿ ದೇ ದಾದ ಗೊತ್ತಂಡೆ ಇರ್ ನಮ್ಮನ ಪುದರಿಂಜಿನ ಎನ್ನಮ್ಮನ ಅತ್ತಿ ಎನ್ನಮ್ಮ ಎನ್ನಮ್ಮತೆ ಅಂದು ಒನ್ನಮ್ಮ ಅಂದು ಬರಲಿ ಒನ್ನಮ್ಮ ಉಪ್ಪಡೆ ಒಂಜಿ ಅಪ್ಪಲ ಪಾಡ್ಲಿ ಅಪ್ಪಲ ಅಪ್ಪಲ ಹೆಚ್ಚಿನ ಅಪ್ಪಲ ಯಾನೇನ ಕ್ಯಾಟ್ರಿಂಗ್ ವಾಟರ್ ತೊಂಡೆ ಮಾರ್ಲಿರ್ಲ ಈ ಜನ ಬತ್ತ ಅವಳು ಸರಿ ಒನ್ನಮ್ಮತೆ ನೀವು ಸೈನ್ ಪಡ್ಲಿ ಅವೇನ ಸೈನ್ ಪಡ್ನಿ ಒನ್ನಮ್ಮ ಒನ್ನಮ್ಮನ ಸೈನ್ ಈರ್ದಾಯ ಪಡ್ಲಿ ಈರ್ನ ಪಾಡ್ಲಿ ಸರಿ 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 ಒಂದು ದಾದು ಗೊತ್ತಂಡೆ ಪೂರ ಫಾರ್ಮ್ ಪೂರ ಬೆಲಪ ಅದಾಂಡೆ ಫಾರ್ಮ್ ಬೆಲಪ ಆದಂಡೆ ಇತ್ತು ದಾದು ಗೊತ್ತಂಡೆ ನನ್ನ ಡಾಕ್ಟರ್ ಬರ್ಪೇನೆ ಡಾಕ್ಟರ್ ಬಣ್ಣ ಬಾರಿ ಜಾಗ್ರತೆ ಅವಳು ಐಕು ತುಂಬಿ ಎರಡು ಟೆಸ್ಟ್ ಪೂರ ಮಲ್ಪೇರೆ ಇಂಗ ಟೆಸ್ಟ್ ಬೊಕ್ಕ ಮಲ್ಪಲಿ ಎಂಗ್ ಇಡೀ ಎನ್ನ ಮೇಕೈ ಪೂರ ಬೇನೆ ಬೇನೆ ಇಡೀ ಮೇಕೈ ಪೂರ ಬೇನೆ ಅಂದ ದಾದ ದಾದ ಪೂರ ಬೇನೆ ದಾದ ಗೊತ್ತಂಡೆ ನೀವು ಮೂಲು ಮುಟ್ಟರ್ಲಾ ಗೊತ್ತಿದ್ದಿ ಬೇನೆ ಅಯ್ಯೋಯ್ಯೋ ಮೂಲು ಮುಟ್ಟರ್ಲಾ ಗೊತ್ತಿದ್ದಿ ಬೇನೆ ಮೂಲಂತೂ ಮುಟ್ಟೇರ್ನೆ ಅಯ್ಯಯ್ಯೋ ಭಯಂಕರ ಬೇನೆ ಮೂಲು ಮುಟ್ಟರ್ಲಾ ಬುಜಿ ಅಂದ ಭಯಂಕರ ಭಯಂಕರ ಬೇನೆ ತುಗಿ ಕೈ ಎಂಚೂರಿಂಚು ಬರ್ಲಿಗೆ ಮೂಲ್ ಮುಟ್ಟಿನ ಬೇನೆಂಡ ಅಲ್ಪಜ್ಜಿ ಮುಲ್ಪಜ್ಜಿ ಮುಲ್ಪಂಡ ಅಲ್ಪಲಜ್ಜಿ ಮುಲ್ಪಂಡ ಅಲ್ಪಜ್ಜಿ ಮುಲ್ಪ ಇಪ್ಪೋಡು ಅಲ್ಪಜ್ಜಿ ಅವಲತ್ತು ಬಕ್ಕೋಲು ಅಬ್ಬಾ ಮೂಲು ಮುಟ್ರೆ ಆಪಜಿ ಮುಲ್ಲಾ ಬೇನೆ ಮುಲ್ಲ ಬೇನೆ ಮುಲ್ಲಾ ಬೇನೆ ಅಯ್ಯೋ ಯಬೋ ನೆನೆ ಮುಟ್ಟೇರ್ನೆ ಅಬಜಿ ಭಯಂಕರ ಬೇನೆ ದಾದಪ್ಪ ಇಂಚ ಇತ್ತೆ ಮುಲ್ಪ ಬೇನೆಂಡ ಅಲ್ಪ ಬೇನೆ ಮುಲ್ಪ ಬೇನೆಂಡ ಅಲ್ಪಜ್ಜಿ ಮುಲ್ಪ ಬೇನೆ ಅವಲಜ್ಜಿ ಮೂಲ್ ಬೇನೆ ಅವಲಜ್ಜಿ ಚೆಕ್ಕಿಂದು ಇಂಚಿನಪ್ಪ ನೀರು ಸುಲ್ಲ ಬಾನ್ಪುಡಿ ಸುಳ್ಳು ಕರ್ಮ ಬೋಡ ನಾನು ಇರೇನು ಮುಟ್ಟು ದೋಚ್ಪವೆ ಅಬ್ಬಾ ಅದೇ ಇರೆಗ್ಲ ಕೈ ಬೇನೆ ಇರೆ ಅಂದ ಜಾತಿ ಜಾಂದತೆ ಇಂದು ಇಂಚಿ ಸಾವಿ ಆ ಕೈ ಬೇನೆ ಬತ್ತೊಂದುಲ ಡ್ಯೂಟಿ ಬೈದಾರತ್ತಿ ಎಂಚಿನಿ ಈ ರಿಂಚಿ ಬಲೆ ಇರ್ನ ಕೈ ಕೊರ್ಲಿಗೆ ಸನ್ನಿ ಮೀರ್ದು ಪಾಯರೆ ಇಡೀ ಮೇಯ್ಟ್ ಬೇನೆ ಹತ್ತಿರೆಗೆ ಕೈತ ಕೊಡಿಟ್ಟು ಬೇನೆ ಮಾರ್ಲಿರ್ಲಕ್ಕ ಅತ್ತಿ ನೆಟ್ಟು ಮುಳ್ಳುಂಡಿ ಒಂದು ಬಿರೆಲ ಆತು ಭೂತೆ ಅಂಚತ್ತಿ ಮುಳ್ಳು ಕಂತದೆ ನೆಕ್ಕೊಂಜಿ ಆಪರೇಷನ್ ಅವಡು ಮದುವೆ ಬೇರೆ ನೆಕ್ಕೊಂಜಿ ಆಪರೇಷನ್ ಮಾಡ್ಬಿಡು ರಾಜ ಮನ್ಪಾರ ಅಂದಪ್ಪ ಆಪರೇಷನ್ ಮಾಡ್ತಾನ ಮಾತ್ರ ಸರಿ ಆಪಣಿ ಆಪರೇಷನ್ ನೋಡಿ ಇಂದು ಪಲ್ಲಕ ನೀನು ಆಪರೇಷನ್ ಮಲ್ಪಗ ಪಲ್ಲಕ ಎರಡ ಪಿನ್ ಉಂಡ ಅಲ್ಪಿನ್ ಅಲ್ಪಿನ ಉಂದುಲೇನ ರಾಕೆಟ್ ಒಂಜಿ ರಾಕೆ ಒಲಿ ಇರ ತಿರ್ತಿ ಅತಿ ಪಟೇನೊಂದು ಪಟೇಲ್ ಇದಕ್ಕೆ ಪಿನ್ ಕೊರ್ಲೆ ಈರೆಂಜ ಮುಳ್ಳು ದೆತ್ತಿನ ಅತೆಯನ್ನ ಕಿಡ್ನಿಡ್ದು ಕಲ್ಲು ದೆತ್ತಿ ಯಬ್ಬಾ ತುಲೆ ಪಿನ್ ಬತ್ತಲ್ಲೆ ಅಪ್ಪ ದೇವರೇ ಯಾನ್ ಫಸ್ಟ್ ಟೈಮ್ ದೋಪಿನ್ ಒಂಜಿ ಅಲ್ಪಿನ್ ನಡು ಆಪರೇಷನ್ ಮಲ್ಪಿ ಮಲ್ಲೆ ಚಿಪ್ಪಡೆ ದೇ ದಾದ ಗೊತ್ತುಂಡೆ ಇತ್ತೆ ನನ್ನ ಡಾಕ್ಟರ್ ಬರ್ಪೇರಿ ಡಾಕ್ಟರ್ ಬಣ್ಣಾರಿ ಗೆಡ್ಡು ಮರ್ಯಾದಿಂಡು ಗೊತ್ತಾಡ್ತೆ ಇಡೀ ಡಾಕ್ಟರ್ ನಕ್ಲೆ ಪೂರ ಆರು ಹೆಡ್ ಗೊತ್ತಾಡೆ ಆರು ಪಂಡ ಮಿರ್ ಇರಪ್ಪ ಕರ್ಮದ ಪುದರಿಂಜಿನ ಆರ್ನ ಅಂದು ರೈಕ್ಲು ರೈಕ್ಲು ರಮಣತ ರೈ ಛೇ ರಮಣಕ್ತ ರೈಕ್ಲು ಅತ್ತಿ ಆರು ಮಂಜು ರೈಕ್ಲು ಅಂದ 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 ಐತೆ ಯಾರು ಬರ್ಪೇರ ಆರು ಬರ್ಪೇರಿ ಮರದಿ ಬಸ್ ಬರ್ಪುನತ್ ನಾನೇ ರಶ್ ಮರದಿ ವಾ ಓ ದೇವ ಪೂರ ಪೊಂಡಲ ಪೊಂಜು ನಕ್ಲೆ ಓ ನೇಲ ಒಂಜಿ ಹಬ್ಬಲೇರು ನೇಲೊಂದು ಮತ್ತೊಂದು ಹೋಗ್ಲೇರು ಯಾನು ಏನ ಗಾಡಿ ಹಾಳನ್ನು ಬಂದು ಬರ್ತೀನಿ ಬಸ್ ಬರ್ತೀನಿ ಬಸ್ ಇಟ್ಟು ರಶ್ ಪಂಡ ಓ ದೇವ ಪನೇರ ಒಂದು ಈ ಪಂಡ ನಂಬೆ ನಾನೇ ಕಂಡಕ್ಟರ್ ರಿಕ್ಷಾಡ್ ಹೋಗಿ ಗಾದಿ ಎಂದು ನಮ್ನೆ ರಸ್ಸಿ ಯಾನೇಂಚಿ ಜನ ಈ ಪಂಡ ನಂಬೆ ದುಂಬದ ಕಾಲಡಿತ್ತು ನೆಂಚ ಎಂಚ ಗಂಡಸರಿಗೆ ಶೌಚಾಲಯ ಗಂಡಸರಿಗೆ ಒಂದು ಹೆಂಗಸರಿಗೆ ನನ್ನ ಕೂಡ ಒಂದು ಹೊಸತು ಬರ್ಕೊಂಡು ಎಂಚ ಬಸ್ಸುಕ್ಕು ಎಂಚ ಗಂಡಸರಿಗೆ ಮಾತ್ರ ಇದು ಹೆಂಗಸರಿಗೆ ಫ್ಯೂಚರ್ಡ್ ಬರಲ್ಲ ಯಾವತ್ತಿ ಅಂದೆ ಈ ಎಸದೆ ಪೋಚಿ ಡಾಯಿಗಿ ಬೆಂಗಳೂರು ನೆಟ್ಟೆ ಬೋಲಿ ಏ ದಾದಿ ಮರಲು ಬಾತಿರಂದು ನೆಟ್ಟೆ ತೋಜಿ ಅಂದ ಪೈಪಡೆ ಬಾರಿ ಖುಷಿ ಹಾಕೊಂಡು ಇರ್ದಾತ ನಾಡು ನಿಕ್ಲೆ ಭಾಷೆ ಅದೇ ಡಾಯಿಗಿ
ನಿಕ್ಲಿಗೆ ಕರೆಂಟ್ ಹೋತನೊಂದು ಕರೆಂಟ್ ಹೋತನ ಕರೆಂಟ್ పోతే జీ ಬೊಕ್ಕ ಡೀಸೆಲ್ ದಾಯ ಹೊಲ್ದಿದ್ದೀನಿ డీజిల్ ಡೀಸೆಲ್ ದಾಯ ಹೊಲ್ದಿದ್ದೀನಿ ఆయన ముట్టొచ్చి ಮಂಡ ಸಮಸ್ಯೆ ನಿಕ್ಲಿಗೆ ಡೀಸೆಲ್ ಯಾನ್ ಅವೇ ಯಾನ್ ನಿಕ್ಲಿಗೆ ಪಂಡ ಯಾನ್ ಡಾಕ್ಟರ್ ಬಂದು ಎಲ್ಲೆಲ್ಲೇ ಬೇರೆ ಯಾನ್ ಮಲ್ಪದೆ ಕುದುರೆ ముట్టొచ్చి డాక్టర్ ಮುಟ್ಟಕ್ಕೆ ಬಂದ ಡೀಸೆಲ್ ನಿಕ್ಲೆ ಬಂದು ಜನರೇಟರ್ ಬೋದು ಮೈಫಾರ ಬುಜ ಮಂಡ ಸಮಸ್ಯೆ ಅನ್ನಕ್ಲು ನಿಕ್ಲೆ ಬಾಸ್ ಹಚ್ಚಿ ನಿಕ್ಲೆಗೆ హైట్ బస్తు ಅವು ಎನ್ನ ನಿನ್ನ ಡೀಸೆಲ್ ಅನ್ನ ಜನರೇಟರ್ ಎನ್ನ హైట్ ముట్టొచ్చి ಹೈಟ್ ಸೊಂಟೊಳ್ದಿ సొంటోడ్ల ಎಲ್ಲ ಹೋತರಲ್ಲಿ ಯಾನಿಕ್ಕೆ ಸಂಬಳ ಕೊಡ್ಪುಣಿ ಅನ್ ಕುದುರೆ సొంటోడు ముడిచి ಯಾನ್ ತರಟ್ಟಿದಿ ಎಂಟ ಈ ಮಾಡ್ಲಿಕ್ಕೆ ಕಟ್ಟೋಣ ಕುದುರೆ ಯಾನ್ ಎಂಚೆಚ್ಚಿನ ಎಲ್ಲೆಲ್ಲಿ ಬೇಲೆನ ಮತ್ತು ಮುಲ್ಪಾದಿ ಪತ ಯಾನ್ ಡಾಕ್ಟರ್ ಈತ ಮಲ್ಲ ಡಾಕ್ಟರ್ ಕ್ಲಿನಿಕ್ ಕಟ್ಟೋಡು ಏತ್ ಬಂಗವೈತೆ ನಿಕ್ಲಿ ಎಲ್ಲೆಲ್ಲಿ ಬೇಲಿನ ಮತ್ತು ಈತ ತಿಳ್ಕೊಂಡು ಯಾನ್ ಬಂಗೋಡ್ ಬೈದಿನಿ ಬಂಗೋಡ್ ಬೈದಿನಿ ಈ ದಾದ ಬನ್ಪೈ ಈ ದಾದ ಯಾನ್ ಮಣ್ಣ ತುಂಬುದು ಮಾತ ಬೇಲೆ ಓದ್ತೀನಿ ಗೊತ್ತಿಲ್ಲ ಇರು ಮಣ್ಣು ತುಂಬುದು ಬೆಲೆ ಬೋತೀನಿ ಇರು ಮಣ್ಣು ತುಂಬುದಾರು ಹೆಂಗೆ ಪೋಯಿವಾರ ಗೊತ್ತಿತ್ತು ನೆಟ್ಟೆತ್ತು ಹೆಂಗೊಂತೆ ಮಣ್ಣು ತುಂಬರೆ ಎಲ್ಲಿ ಅಪ್ಪನಾಗ ಐಕ್ ನಿಕ್ಲಿ ಮರಳು ಕಟ್ಟಣ ಹೋಗ್ತದೆ ముడిచి తిట్టుదిలే ಕರೆಕ್ಟ್ ಡೈರೆಕ್ಟ್ ಬರ್ತಿ అవు డీజిల్ అత్తే ಪೆಟ್ರೋಲ್ పెట్రోల్ అత్తే డీజిల్ అత్తే ఒక అవు ఆజంత పడికే ದೇವ ಕ್ಯಾಂದ ಬೂಚಿರೊಟ್ಟು ದುಂಡ పడికే మెయి నిలికే ಪಂಡೆ ಎನ್ನ ಎನ್ನ என்ன என்னன்னு பண்ண மாதிரி என்ன படிக்கன்னு பண்ண ಡಾಕ್ಟರ್ ಪಡಿಕೆ ಎಲ್ಲ ಎಲ್ಲ ಫೋಟೋ ದೈಜಿರತ್ತ డీజిల్ దాయి డాక్టరే ಅಕ್ಲಿ ಸ್ಟೇಟಸ್ ಮಾಡಿ ಸ್ಟೇಟಸ್ ಅಲೇ ಡಾಕ್ಟ್ರೆ ನವೀನನ್ನ ಸ್ಟೇಟಸ್ ಪಾಡ್ದಾಂಡು ದಾದಂದು ಎಡ್ಡ ಪಡಿಕೆ ಅಂತ ಐಟ್ ಒಂಚೂರು ಕೂಡ ಒಂಜಿ ಬರೇರೆ ಪಲ್ಲೆ ದಾದಂದು ಎನ್ನ ಪಡಿಕೆ ಮಟ್ಟ ತಗೊಂಡು ಬೇ ಏರ ಮಾರ್ರೆ ಒಂದೇನು ಮತ್ತೆ ದಾಯಲ್ಲ ತಂದು ಬಾಯ್ದ ಮಾರ್ರೆ ಅವು ಕ್ಯಾಂಪ್ ಬೈದಿನಿ ಕ್ಯಾಂಪ್ ಬೈದಿನಿ ಎನ್ನನ್ನು ಪಡಿಕೆ ಯಾನ್ ಪಂಡೆ ಎನ್ನ ಬಾಯಿ ಬೊಂಬಾಯಿ ಗಡಿ ಪನ್ಪೋ ಏರೇರಡ ಎಲ್ಲ ಪೋನಾಗ ಡಾಕ್ಟರ್ ಅಂಚಿ ಪೋನಾಗ ಓ ಪಡಿಕೆ ಡಾಕ್ಟರ್ ಯಾನ್ ಪನ್ಪುಜಿ ಡಾಕ್ಟ್ರೆ ನಿಕ್ಕು ಬೋಡದ ಕಾಸು ಜಾಸ್ತಿ ಕೊಡ್ತ ಯಾನ್ ಪನ್ಪುಜಿ ಇನ್ನಿತ ಜಾಸ್ತಿ ನಮಸ್ತೆ ಡಾಕ್ಟ್ರೆ ಯಾನ್ ಫಸ್ಟ್ ಟೈಮ್ ತೂಪಿನಿ ನೆಂಗೆ ಪಡಿಕೆಂಡಲ್ಲ ಈತು ಪೋಪುನು ಬೆಗರ್ ಮಾತ್ರ ಈತು ಪೋಪು ಅವ ಆಪುಡು ಆತ ನಿಕ್ಲಿಗೆ ಇದ ಏರು ಏರು ಅವು ಪೇಷಂಟ್ ಬೈದಿನಿ ಪೇಷಂಟ್ ಬೈದಿನಿ ಪೇಷಂಟ್ ಪಲ್ಲಕ ಮೇನ ಪೂರ ಚೆಕ್ ಮಾಡ್ತಾನ ಪೂರ ಚೆಕಪ್ ಆತೇನೆ ಫಾರ್ಮ್ ಪೂರ ಫಿಲಪ್ ಮಲ್ತಿದ್ದೆ ಒಂಜಿ ಟೆಸ್ಟ್ ಮಾತ್ರ ಮಲ್ದಿಜಿ ಬಿಪಿ ಟೆಸ್ಟ್ ಕುದುರೆ ಅತ್ ಮಿಷಿನ್ ಕೊನಪ್ಪ ಒಂಜಿ ನಿಮಿಷ ಮಿಷಿನ್ ಮಾಡ್ತಿದ್ಯಲ್ಲ ಏಪ್ಪಲ್ಲ ಮಿಷಿನ್ ನಂಬರ್ ಅವಲ್ಲಿ ನಮ್ಮ ಮಿಷಿನ್ ಏರ್ ಮಾಡ್ತೀನಿ ನರಮನಿ ಮಿಷಿನ್ ಏರ್ ಮಾಡ್ತಿದ್ದೆ ನರಮನಿ ಯಾನೇರು ನರಮನಿ ಮುಗಿನ ಪಡೆ ಯಾನ ನಿಕ್ ಮತ್ತೆ ಕಲ್ಪಡ್ತೀವೋ ಓ ಬೊಂಬೈ ಏರು ಬೊಂಬೈ ಎಂಚಿನ ಬೊಂಬೈ ಮೀಟ ಚಂಚಲೆ ಕಂಚಲ ಯಾನ್ ತುಪ್ಪ ಖಾಲಿ ಮೋನ್ ಯಾನ್ ಪಾತ್ಯರ್ದ ಯಾನ ಬೇಬಿ ಉಂಡಾಯ್ತು ಅಂತ ಅಂದ ಸರಿ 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 ಶೇಖೋ ಓ ಶೇಖರ್ ಶೇಖರ ಹೌದು ಸೋಮಶೇಖರ್ ಸೋಮಶೇಖರ ಅಮ್ಮೆ ಅಮ್ಮೆರ್ಲೇ ಅಂಚೆ ತುಲ ಅಮ್ಮ್ಯಾಗ ಬೀಫ್ ಇಂಡ ಟೆಸ್ಟ್ ಮಾಡ್ಕೊಂಡು ಎಂಚೋಲಮೆ ಭಾರಿ ಅಹಂಕಾರ ವೈದ್ಯನಗೆ ಮೂಜಿಗೆ ಹಸ್ತಾಯ ನಾಯ್ದ ಮಗ ಎಂಡ ಒಂದು ಪಡಿಕೆ ತುಂಬವನ ಮೂಜಿಗೆ ಹಸ್ತಾಯ ಹಲ್ಕಟ್ಟು ನಿಶ್ಚಿತ ಮಾತಮ್ಮ ಭಾರಿ ಅಹಂಕಾರ ಉಂಡ ಮೆನಿಕ್ ಮೂಜಿಗೆ ಹಸ್ತಾಯ ಏದ ದಾದಾನು ಡಾಕ್ಟ್ರೆ ಬಿಪಿ ಐ ಉಂಟು ಯಾನ ಪಂಡೆ ಮಿಷಿನ್ ತೂಕಾಂದು ಮಿಷಿನ್ ಲಗಾಡಿ ಬೋತುನೆ ನಮ್ಮನೆ ಓ ದೇವಾ ಚೂರು ಕುಲ್ಲೆ ಡಾಕ್ಟರ್ ಚೂರತ್ತೆ ಗುಲ್ಲು ಬಾ ಎಂಚಿನ ಪೆಟ್ಟು ಮೇಮೇನ ಈ ನಮ್ಮನೆ ಈಲಾಗುಜ ಮರೆ ಎಂಚಿನ ಪೆಟ್ಟು ಬರ್ಬಿಡು ಮರೆ ಧರ್ಮಾಧಿಕಾರಿಲೇ ಏರು ಧರ್ಮಾಧಿಕಾರಿ ಎಂಚಿನ ಬಗ್ಗಲ್ ಸೈದ ಮಾರಿ ಧರ್ಮಾಧಿಕಾರಿ ತಾವು ಚೀಟಿಡಿತ್ತಿನತ್ತೆ ಚೀಟಿಡ್ ಬರೆದಿತ್ತು ಯಾರು ಧರ್ಮಾಧಿಕಾರಿ ಅತ್ತೆ ಯಾನು ಜಿಲ್ಲಾಧಿಕಾರಿ ವೈದ್ಯಾಧಿಕಾರಿ ಸರಿ ಆತ ಸರಿ ವೈದ್ಯಾಧಿಕಾರಿ ಎನ್ನಡು ಪನ್ನಮ್ಮ ದಾದ ಅವಳು ನಿಕ್ಕ ದಾದ ಡಾಕ್ಟ್ರೆ ಇರೆಗೆ ಜೋರು ಬೇನಂಡೆ ಹಾಕದಿನಿ ಹಾಗೆ ಬೇನದಕ್ಕೆ ನಿನ್ನ ಕೈಗೆ ಬೇನಾತನ ಎಂಕದಾಲ ಆತಿಜಿ ಹಾಕದ್ ಬಿಟ್ಟಿದ್ದೀನಿ ನಾನು ಮತ್ತೆ ನಮ್ಮ ಡಾಕ್ಟರ್ ಅಡೆ ಮರ್ದು ಪೋಯೆ ಅಲ್ಲ ಓಕೆ ಯಾನೇರು ಮಂತ್ರವಾದಿ ಪಾತ ಬರ್ರೆ ಸೈಯಾಡ್ ಅವು ಮಾತ ಸೈಯಾಡ್ ಡಾಕ್ಟ್ರೆ ಬುಲಿಪೊಚ್ಚಿ ಡಾಕ್ಟ್ರೆ ಬುಲಿಪೊಚ್ಚಿ ಮೂಲ ಹತ್ತಿರ ಕೂಡ ಡಾಕ್ಟರ್ ಉಳ್ಳೇರು ಅದೇ ಮಾರೆ ಒಂದು ಎಂಕ್ ಬಿಪಿ ಎಂಚುಂಡು ಬಿಪಿ ನಿಕ್ಕ ಸರಿ ಉಂಟು ಎಂತ ಹೋಗ್ತು ನಿಕ್ಲೆಗಿತ್ತೆ ಸರಿ ಮಲ್ಪಗ
ಅತ್ತು ಇರು ಪೆಟ್ಟುಪಾಟ್ನ ಕೈತ್ತು ಕೊರಿಯರ ಮುರಣಿ ಆಲ್ನವರಿಯ ಬಿಡುತ್ತೆ ಬಾರಿಯೋ ಈ ಬೆಟ್ಟು ಬಂದ ನೆಂಪಾಣೆ ಮೋಲು ಮುರಣಿ ಓ ಏರಾಗಿದೆ ತರಕಾರಿ ಗಾಡಿ ಅಂಗಡಿದೆ ತರಕಾರಿ ಗಾಡಿ ಉಳ್ಳತೆ ಆಗ ಹಾಕದಿನಿ ಎಂಚಿನ ಅಂಕಲೆ ಯಾನ್ ಅಂಕಲ್ PG ಪೂರಡತ್ತೆ PG ಪೋಂದು ಹಾಸ್ಪಿಟಲ್ ದೆ ಎನ್ನೊಟ್ಟಿಗೆ ಹಿಂದಿದ ಫ್ರೆಂಡ್ ಅಂಕಲ್ ಪೂರ ಇತ್ತೇರ ಅಂಕಲೆ ಉತ್ತರ ಆಂಧ್ರಪುರ ಡೆಲ್ಲಿದ ಪುರ ಅಂಚೆ ಇಂಕಲ್ ಒಟ್ಟಿಗೆ ಪೋಂದುಲ್ಲ ಅಂಕಲೆ ಪೋನಗ ಈ ತರಕಾರಿ ಗಾಡಿದೆ ಎಂಕ್ಲಿನ್ ತೂದು ಪನ್ಪಿನಿ ಅವಲ ಎಂಚೋ ಗೊತ್ತುಂಡೆ ಒಂಜಿ ನಿಮಿಷ ಉಂಟಲೆ ಇಂದಿನ ಗಾಡಿ ನಿಂಚ ಪತೊಂದು ಒಂದು ಗಾಡಿ ತರಕಾರಿ ಇಂಚ ಇಂದು ಗಾಡಿಯ ಗಾಡಿ ಇಂದು ಗಾಡಿಯ ಹೆಚ್ಚಿನ ಗಾಡಿ ಮರ್ಲೆರ್ಲಕ್ಕ ಏಸ ಪಾಡವನು ಬೆದ್ದು ನಾಚಿಕೆಟ ಅವನು ನೆಟ್ಟೆ ಗಾಡಿ ಉಂಟು ಗಾಡಿ ಉಂಡು ಮೂಲ ಗಾಡಿ ಉಂಡು ಮೂಲ ಗಾಡಿ ನಿಂಜಲು ಗೊತ್ತನೆ ಮಿಂಚ ಕತ್ತೊಂದು ಮಿಂಕ್ಲಿನ್ ಲುಕ್ ಕೊಡ್ದು ಪನ್ಪುನಿ ಎಂಚ ಕ್ಯಾರೆಟ್ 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 ಪಂಡ ಎಂಚಿ ನಾನು ಗೊತ್ತಾಂಡ ಎಂಚ ಮೊಕಲು ಪೋಂದುಲೇರ ಪೋಂದುಲೇರು ನಿಕ್ಲ ರೇಟ್ ರೇಟ್ ಏಕಂದು ಕೇಳಿ ಅಂಕಲೆ ಅಂಚಕೆನ್ನು ಮೂಜಿಗೆ ಸಣ್ಣ ಬಿಡೋಲ್ಯಾ ಎಂಕು ಬೆಚ್ಚಾತೇನು ಹಿಂದಿದಲ್ಲೇ ಕರೆಕ್ಟ್ ಅರ್ಥ ಆತನ ಅಂಕಲೆ ಎಂಡ ಪಂಡಲು ಹಾಲು ಇಂಚ ಪಣ್ಣಿಂದು ಒಲ್ತು ಏರ್ದನೆ ದಿಜ್ಜಿ ಕಾಚದರ್ತೆ ಬೊಂಜ ಸಾರಿ ಬಿಡ್ತೆ ಹೊರರ ದೆತ್ತದ ಬೋಪುರು ಹೆಚ್ಚಿನ ಒಬ್ಬನಿ ಬೆಚ್ಚನಗ ಅಂಚಬಲ್ಲೆ ಸಮಾಕದಿನ ದಾದ ದಾಲೆಜ್ಜಿ ಮಾರೆ ಮೊಕ್ಲೆ ಅಂದಾಜು ಅತಿಜಿ ಐ ತರಕಾರದ ಗಾಡಿ ನುಕ್ಕೊಂದು ಹೋದು ಪನ್ಪುಂದಾದ ಕ್ಯಾರೆಟ್ ಬೋಡ ಐ ಬುಳ್ಳಿ ಬೋಡ ಅವು ಕೇಳಿದು ಪೋತಿನಿ ಕ್ಯಾರೆಟ್ ತಿಂದು ಕೇಂದಿ ಕ್ಯಾರೆಟ್ ಯಾ ಮೊಕ್ಕಳು ಆರಿಲೆಗೆ ಹಿಂದಿ ಬರನ್ನೆ ಕ್ಯಾರೆಟ್ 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 ಮೊಕ್ಕಳು ಬಂದಿನ ಮೊಲ್ಲ ಕ್ಯಾರೆಟ್ ಅವು ಮೆಚ್ಚಾತೀನಿ ಭಾಷೆ ಜನ ಯಾನೆ ರೇಟ್ಗೆ ನೆಕ್ ರೇಟ್ ಬೋಡ ಎಂಚಿನ ಈ ನಮ್ಮನೆ ಬೆಗರ್ನೆಕ್ ರೇಟ್ ಒಡ್ಡಿ ಅಂಚ ಸರಿ ಅಂಡತ ಅಂಚ ನಂದ ನಿಕ್ಲ ನಿನ್ನ ಪೂರ ಚಕ್ಕ ಅಂಡ ಪೂರ ಅಂಡ ಎನ್ನ ಪೂರ ಚಕ್ಕ ಆತದೆ ಎಂಕ್ ದಾದೆ ಗೊತ್ತನೆ ಇತ್ತೆ ಎನ್ನ ಅಮ್ಮೇರು ಕೋಡ್ಡುಲ್ಲೇರು ಅಮ್ಮೇರು ಕೋಡ್ಡುಲ್ಲೇರು ಅರೆ ನಿಮ್ಗೆ ನಡುಕುದಿ ಬೇರೆ ನಡುಕು ಬಂಡ ಅಂಚತ್ತು ಕೋಡಿಡ್ ಬಂಡ ಉಸರಿಚ್ಚಿ ಸೈಡ್ ಉಳ್ಳೇರ ಲಕ್ಕೆರ ಬಿಜಾರೆ ಅಂಚಾದ ಅರೆಗೆ ಬರುವಂತೆ ಇದೆ ಮೂಲ ಉಚಿತವಾದ ಉಂಡತಿ ಅಂಚ ಮೂಲ ದಾದ ಒಂದು ಕೇಂದ್ರ ಪೋಯಿ ಐಕೊಂಜ ವ್ಯವಸ್ಥೆ ಆವಡು ಡಾಕ್ಟ್ರೆ ಐಕ್ ಈ ಬೇಜಾರು ಅನ್ಪಡ್ಲಿ ಶೇಖರ ಓಡಿರ ಇಲ್ಲ ಐಕ್ ಮಾತ ಐಕೊಂಜ ವ್ಯವಸ್ಥೆ ಅನ್ಬೇಕು ನಮ್ಮ ಎಂಕ್ಲನ ಐಕೊಂಜ ವ್ಯವಸ್ಥೆ ಉಂಡು ಎಂಕ್ಲು ಹೋಮ್ ನರ್ಸ್ ಕೊರ್ಪ ಹೋಮ್ ನರ್ಸ್ ಮಾಡ ಗೊತ್ತಾಂಡ ಇಲ್ಲಡೆ ಬತ್ತ ದಾಖಲು ಬತ್ತ ಯಾಕಿರ ಅನ್ಪೇರ್ದೆ ಉಳ್ಳೇರತ ಉಳ್ಳೇರ ಮತ್ತೆ ಮತ್ತೆ ನಿಕ್ಲಿ ಇಲ್ಲಡೆ ಬತ್ತ ಚಾಕ್ರಿ ಅನ್ಪೇರು ಖಾಲಿ ಕಾಸು ಕೊರ್ನಾನಂತೆ ಅಕ್ಲಿ ಕಾಸು ಕೊರ್ನ ನಿಕ್ ಎಂಚಿನ ಚಾಕ್ರಿ ಬಡ ಉಮರು ಅನ್ಪೇರಕಲ್ ಇದೆ ಕಾಸು ಬರ್ನ ಅಕಲು ಎಂಚಿನ ಚಾಕಿರ್ಲ ಮಲ್ಪೇರು ಎಂಚಿನ ನರ್ಸನ ಅಕಲು ಇಲ್ಲ ಬತ್ತದ ಕಾಸು ಬರ್ನ ಎಂಚಿನ ಚಾಕಿರ್ಲ ಮಲ್ಪೇರ ಯಾ ನಾನೇ ಆಸ್ಪತ್ರೆಗೆ ಕೊಂಡೋದು ಪಾಡ್ನ ಪಕ್ಕ ಅಲ್ತ ನರ್ಸನಕಲ್ ಅವಸ್ಥೆ ತುತ್ತೊಡಿ ದಾದೆ ಗೊತ್ತರೆ ಕಾಸು ಬರ್ನ ಪೂರ ಮಲ್ಪಾರ ಬನ್ಪರತ್ತೆ ಆಸ್ಪತ್ರೆಗೆ ಕೊಂಡೋದು ಪಾಡಿ ಪಕ್ಕ ಅಕಲು ಬನ್ಪಿನ್ ಆಗಲೇ ತುಂಬ ಇಲ್ಲ ಎಂಕುಲು ಇಲ್ಲ ಬೈದ ಆರವರೆ ಹೇಳಿ ರಮ್ಮೆರವ್ರು ಲಕ್ಕೆರ ನರ್ಸುಡ ಪಂತ ಎಂಕುಲು ಬನ್ನಾಗಲ್ಲಿ ಒಂಚೂರರೆಗೆ ಸಹಕಾರ ಮಲ್ಪಲ್ಲ ಅಲ್ಲಿ ಚೂರರೆ ಲಕ್ಕೆರ ಬರ ಆಪುಜಿನಿ ಅಕಲು ಬನ್ಪಿನಿ ದೇ ಒಂಜಿ ಇಲ್ಲದಕ್ಕಲು ನಿಕುಲು ಕುಲ್ಲೊಡಿ ಇಲ್ಲದಕ್ಕಲೇನು ಕುಲ್ಲಲೆ ಮೂಲು ಎಂಗ್ಲೇ ದರ್ಬೇರ ಆಪಣ ಅವೇ ಬೇಲೆ ಎಂಗ್ಲೇ ಅವೇ ಬೇಲೆ ಹತ್ತು ಎಂಗ್ಲೇ ಬೇತಕ್ಕಲ್ಲ ಉಳ್ಳೇರು ಅದು ಉಳ್ಳೇರು ಅಂದು ಅಕ್ಲಿಗೆ ಅಪ್ಪ ಕಾಸು ಕೊರ್ಪುಜೇರಿ ಅಪ್ಪ ಕೈಗೆ ಬೇಲೆ ಅಲ್ಲಿ ಕೊಡೋದಿಜ್ಜ ಬಡ್ಚಿ ಎಂಗುಲ್ ಬರ ಆಸ್ಪತ್ರೆ ಕೊಂಡದು ಬಾಂಡಿನ ಮೂಲು ತುಯ್ಯರೆ ಜನ ಜಿನ್ನ ಲಾಲ್ಪೊಂಜಿ ತುಯ್ಯರೆ ಉಲ್ಲೇರತ್ತ ಬನ್ಪನೆ ಎಂಗುಲ್ ಧರ್ಮಾಸ್ಪತ್ರೆ ಎಲ್ಲ ಪೂರ ಕೊಂಡದು ಬಾಂಡಿದೆ ಎಂಗ್ಲ ದಾಲ ಆಪುಜಿ ಎಂಗ್ಲ ಕಾಸಿಜ್ಜಿ ಐಕೊಂಡದು ಬಾಂಡಿ ಅಗುಲ ಇನ್ನು ಸಸಾರ ಮತ್ತು ನಾಯ್ದು ಗಾಡೆ ಮಲ್ಪನತ್ತೆ ಎಂಗುಲು ದಾಲ ಇಜ್ಜಂದ್ರಕುಲದೆ ಪೋಪಿನಿ ನರ್ಸನಕುಲು ಅವೇನು ಪೂರ ಮಂಡೇಡ್ದು ಓಡಿ ಎಂಗುಲು ಬೋದನ ಮನಸ್ಸು ರೆಡ್ಡೆ ಮನಸ್ಸು ಬೋದು ಆ ಗುಣ ಪೇರು ಪನ್ಪಿನ ಬೋನಾಗ ಆ ಬೋಡು ಇಂದು ಒಬ್ಬರದಲ್ಲ ಕಾಸು ಕೊರ್ನ ಮಲ್ಪೇರಿಗೆ ಅಂಜನ ಅಗಲು ಅಕಲೇ ಕಾಸು ಕೊರ್ಪಿಜರ ಸಂಬಳ ಹೊರ್ಪಿಜರೆ ಎಂಜಿನೇ ನರ್ಸನಕಲ ಮರ ಎಂದು ಆಂಜಿ ಬ್ರಾ ಬಡ್ತಿ ನರ್ಸನಕ್ಲ ಪಂಡದು ಆತ ಸಸರ ಮಲ್ತ ಪಾತಿರಡ್ಚಿ ಕಾಸ್ಕೋರ್ನ ಮಾತ ಬೇಲೆಲ್ಲ ಮಲ್ಪೇರು ಪಂಡದು ಒಂಜಿ 4 ಜನ ಮಲ್ಚಿನ ತಪ್ಪುಗು ಮಾತೆರೆಗಳು ಅವೇ ಉದಾಹರಣೆ ಕೊನಪನ ತಪ್ಪು ಏಪಲ ಯಾನು ಒಂಜಿ ಪಾತೆರ ಬನ್ಪ ಕೇಳ್ನೆ ಎಂಕಿಲಿನ ಎಲ್ಲೆ ಮತ್ತೆ ಈತ್ ಮಲ್ಲದು ಮತ್ತು ಪೀಸ್ ಕಟ್ಟಿದು ಏತೋ ಬಂಗೋಡು ಕಟ್ಟದನ ಪೀಸು ಆ ಬದುಕನ್ನುಲ್ಲ ಎಂಕಿಲಿ ಅಡ ದಾಯಪಲ್ಲೆ ಎಂಕಿಲ ಜನಕ್ಕಲ ಸೇವೆ ಮಲ್ಪೋಡು ಬಂದಿದ್ದು ಹಾತೆ ಬಿಡ್ಲಿ ಆ ಕೊರೋನಾ ಬನ್ಪನ ಮಹಾಮಾರಿ ಬತ್ತಿನ ಟೈಮುಡು ಎಂಕಿಲ ಇಲ್ಲಡೆ ಪೋವಂದೆ ಎಂಕಿಲ ಜನಕ್ಕಲ ಸೇವೆ ಮಲ್ದ ಅವು ನೆನಪಿಪ್ಪಡಿ ಹೆಚ್ಚ ಬೊಡ್ಚಿ ಬಿಡ್ಲಿ ತನ್ನ ಜೋಕ್ಲೇನೆ ಎಂಗಿಲಿ ಇಲ್ಲ ಬಾಕಿಲು ಪೋದು ಎಂಗಿಲಿ ಇಲ್ಲು ಓನತ್ ಬೇರೆ ಅವನ ಪರಿಸ್ಥಿತಿ ಎಂಗಿಲಿದ್ದ ಹಪ್ಪಗಲ್ಲ ಎಂಗಿಲಿ ಜನಕ್ಕಲ ಸೇವೆ ಮಲ್ಪರೆ ಬೈದ ಮಾತಾ ಬಿಡ್ಲಿ ಆಜಿ ತಿಂಗಿದ ಪುರು ಬಾಲೇನು ಇಲ್ಲಲ್ಲ ಬಿಡ್ದು ಜನಕ್ಕಲ ಸೇವೆ ಮಲ್ಪರೆ ಬೈದ ದಯ ಮಲ್ತದು ಯಾ ನೀರು ಒಂಜಿ ಪಾತ್ರೆ ಕೇನೆ ದಯ ಮಲ್ತದು ಸಿಸ್ಟರ್ ನಕ್ಲೇನಿ ಈ ಭಾವನೆ ಓಡ್ಚಿ ಐಕ್ಯ ಪನ್ಪುನಿ ಶೇಖರನ್ನ ಪನ್ನಿಯರೆ ಸುಲಭ ಅಕ್ಲು ಲಂಚ ಮಾಡ್ತೀನಿ ಎಂಕ್ಲ ಅನುಭವ ಬರ್ತೀನಿ ನಿಗಲು ಪನ್ಪಾರು ಅಣ್ಣ ನಿಜವಾಯಿನ ಅಲ್ಪ ಬಂಗದಾದಣ್ಣ ಕುಲು ಎತ್ತೋ ಜನ ಒಂದು ಸಿಸ್ಟರ್ ನಕ್ಲು ಸೇವೆ ಭಾವನೆ ಪನ್ಪುನ ಚಿತ್ನ ಪುದರಡು ಎತ್ತೋ ಜನ ಸೇವೆ ಮಲ್ಪುನ ಚಿತ್ನ ಎತ್ತೋ ಒಂಜಿ ನಿಷ್ಕರ್ಮ ನೆಟ್ಟು ಬೇಲ ಮಲ್ಪಂದು ಗೊತ್ತಿಲ್ಲ ಈ ಪೊಕ್ಕಡೆ ಬಂದ ಐಕ್ಯ ಪನ್ಪುನಿ ವೈದ್ಯೋ ನಾರಾಯಣೋ ಹರಿ ಬಲೆತಲ್ಲಿ ಪಾಲೆ
pa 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 pa. ಬಲೆ ತಲಿ ಪಾಲೆ Pa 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 pa. ವೈಷ್ಣವಿ ಕಲಾವಿದರು ಕುಡ್ಲ ತೀರ್ಪು ಕೇಂದ್ರದ್ದು ಮಂಜಿ ಪುದರ್ ಬನೊಲ್ಲೆ ರಾಜೇಶ್ ಪಂಚಿಕಲ್, ರಾಜೇಶ್ ಕೊಯ್ಲಾ, ಸುರೇಶ್ ರಾಯ್, ತಂಗವೇಲ್ ಕೊಯ್ಲಾ, ಸಂದೀಪ್ ಸೋರ್ನಾಡ್. ಅರವಿಂದಣ್ಣ ಇರಿ ಅದು ಪರ್ಯಾವ ಕಡೆ ಪನ್ನಗ ಕಾಪಿ ಕಡ್ಲಕ್ಕ ನಾನು ಅಭಿನವ ಮಲ್ಪೇರಿ ವೈಷ್ಣವ ಕಲಾವಿದರಿಗೆ ಮಾತ್ರೆಗಳ ನಮಸ್ಕಾರ. ಭಾರಿ ಎಡ್ಡೆ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂಬೈದಾರು ಐಟ್ಲ ನಿಕ್ಲು ಮಾತೆರ್ಲ ಎಡ್ಡೆ ಮಲ್ದಾರು ಭಾರಿ ಪೊರ್ಲು ಮಲ್ದಾರು ಭಾರಿ ಖುಷಿ ಆಂಡ್ ಐತೆ ಒಟ್ಟುಗು ನರ್ಸ್ ಮಲ್ತಿನಂಚಿನ ಪುದರ್ ರಾಜೇಶ್ ಪಂಚಿಕಲ್, ರಾಜೇಶ್ ಪಂಜಿಕಲ್ ಭಾರಿ ಶೋಕ್ ಮಲ್ತಾರೆ ಓಲ್ಲ ಬ್ಲ್ಯಾಂಕ್ ಬಿಡಂದೆ ಮಲ್ಪುನ ಆರ್ಟಿಸ್ಟ್ ನಕಲು ಬೋಡು ಯಾಕೆಂದಕ್ಕೆ ಕೆಲವು ಸಾರಿ ఆయన ఆండ అయి ఉంతోన్వి అయి ఆరబల్లి ఆయన మెయికాయ ఆళ్ళ పందొందు పోడు అప్పకాయ ఇటు చిత్ర నోడు తోజువే అయిన ఫుల్ ఓన్ల బ్లాంక్ అవన్ లెక్క మల్దారు సూపర్ ಆತನ್ ಬೊಕ್ಕ ಲಾಸ್ಟ್ ಎಂಡಿಂಗ್ ಒಂಜಿ ಮೆಸೇಜ್ ಒಂದು ಎಡ್ಡೆ ವಿಷಯ ಒಂದು ಎತ್ತೋ ನೆಟ್ ಬೈದನೆ ಅನ್ನ ನೆಟ್ ತೋಚಿಪಾರು ವೈದ್ಯಕೀಯ ಶಿಬಿರದ ಅಲ್ಪನೆ ಮಲ್ತಂಡ ಒಂದು ಬಾರಿ ಪೊರ್ಲು ಯಾಕೆಂದ ಅಕ್ಲ ಅಕ್ಲ ನಿಸ್ವಾರ್ಥ ಸೇವೆ ಮಲ್ತೊಂದು ಪೇರು అయిన ನಾಡ್ದು ಪತ್ತನಕ್ಲು ಬಾರಿ ಕಮ್ಮಿ నేను ಪೊರ್ಲು ಎಡ್ಡೆ ಮಲ್ದಾರು ನೆಟ್ ನನಲ ಏಟೆ ಮನ್ಪುನಾಥ ತಾಕತ್ತ ದೇವರ ನಿಕ್ಲೆ ಕೊರಡು ಬಂಡದು ಏನು ಪನ್ಪೆ ಸೋಲ್ ಮೇಲೆ ಮಕ್ಕಳ ವಿಚಾರ ದಂತ ವೈದ್ಯಕೀಯ ಶಿಬಿರ ದಂತ ವೈದ್ಯರೇ ಉಲ್ಲೇರು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ನೆಟ್ಟು ದಂತದ ವಿಷಯ ಬರ್ತಿದ್ವಿ ಪಟ್ಕದ ವಿಷಯ ಮಾತ್ರ ಬರ್ತೀವಿ ಎಡ್ಡಾತನ್ ರಾಜೇಶ್ ಥ್ಯಾಂಕ್ ಯು ಸರ್. ಶೋಕ್ ಆತನ್ ಈ ಕಾನ್ಸೆಪ್ಟೆಡ್ ಬೊಕ್ಕಲೊಂಚಿರೋ ಪೊರ್ಲು ಮಂತದಲ್ಲಿ ನಿಕ್ಲ ಫಾರ್ಮ್ ಫಿಲ್ಅಪ್ ಮನ್ಪುನ ಇಟ್ಲ ಕೆಲವು ಹೊಸದಿತ್ತಂದ್ರೆ ಮಾತ್ರ ಹೆಂಗೆ ಅವು ಹೊಸತ್ತ ಇಟ್ಟಿಂಗೆ ಅವು ಕ್ಯಾರೆಟ್ದೊಂಜಿ ಈತ್ ಮುಟ್ಟಕ್ಕೆ ಏನಂದಿನ ಒಂಜಿ ಎಡ್ಡಾತನ್ ರಾಜೇಶ್ ಅಂಡ್ ಟೀಮ್ ಗುಡ್ ಏನು ಅರವಿಂದ ನಡಬನ ಐತೀನಿ ದೇವದಾಸ್ ಕಾಪಿ ಕಾರ್ಡ್ ಬೈದೇರಿ ಸೋಲ್ ಮೇಲೂ ಆಯ್ತು ಅವೇನಕ್ಕೆ ಅಂದರೆ ಕಾಪಿ ಕಾರ್ಡ್ಲ ಅರವಿಂದಣ್ಣಲ್ಲಿ ಒಟ್ಟಿಗೆ ಪುನರ್ ಸುಮಾರು 30 ವರ್ಷ ದಿಂಚ ಅಂದಾಜಿ ಇತ್ತೆ ಈರು ಕಾಪಿ ಕಾರ್ಡ್ರ ಅದು ಅರಡ ಪಾತ್ರ ನಿಂಚ ಬಂತು ಅಯ್ಯೋ ಬಾರಿ ಬಂಗ ಸರ್ ಹೆಚ್ಚಿನ ಡೈಲಾಗ್ ಮಾಸ್ಟರ್ ತೂನಾಗ ರೇರ ಹೆಂಚಿನ ಅವ್ರ ಗೊತ್ತಾಗ್ತದೆ ಮಾಸ್ಟರ್ ಬನ್ನಿ ಇರು ದಾರ್ಲಾಲ್ ಬನ್ನಿ ಮಾಸ್ಟರ್ ದಾರ್ಲ ತಿಕ್ಕ ಯಾನ್ ದಾದವನ್ ಬುಲಿ ಈ ರೀತಿ ಕಾಪಿ ಕಾರ್ಡ್ ಪಾತ್ರ ಯಾನೇ ಮಾಸ್ಟರ್ ಬನ್ಲೆ ಕೊಪ್ಪುನಿ ಮಾಸ್ಟರ್ ಇಂಚ ಬನ್ಪರಂಚ ಮಾಸ್ಟ್ರೆ ಮಾತ ಕ್ಯಾರೆಕ್ಟರ್ ತೂತರತೆ ಅಂದು ಸರ ನಿಖಿಲ್ ಮಾತ್ರ ಲಾಸ್ಟಿಗೆ ಕ್ಯಾರೆಟ್ಗೆ ರೇಟ್ ಕಟ್ರೆ ಕ್ಯಾರೆಟ್ ಅವು ರೇಟ್ ಇಡಿತ್ತು ಅಂಚ ಎಡ್ಡೆ ರೇಟಿಗೆ ಬೋದು ನಾವು ಎಂಚಿನ ಥ್ಯಾಂಕ್ ಯು ಸರ್. ಓಕೆ ಓ ಕಾಪಿ ಕಾರ್ಡ್ನ ಬ್ರೀಡ್ ದ ಬ್ರಾಂಚ್ ಓಲೋ ಇವೆಲ್ಲ ಡೈಲಾಗ್ ನಿಂಪ ಅಂಚ ಇದೇ ಇನ್ನು ಭಾರಿ ಶೋಕದ ಕಾರ್ಯಕ್ರಮ ಇತ್ತು ಮೇ ಓ ದನಪಾಲ ಭಾರಿ ಬೊಳ್ಳದ ಕಾರ್ಯಕ್ರಮ ನಿಮ್ಮ ಆದ್ಮೇಲೆ ಮನಸ್ಸು ಮತ್ತೆ ಅವಳು ಕೇನಿದೆ ಶಶಿಕಲಾ ಎಂಚಿನ ಸಸಿಕಲ ಪೂವ ಮತ್ತದಿ ಪೂವ ಮತ್ತೆ ಎಂಕಮ್ಮ ಎಂಚಿನ ಬುಧರ ಗೊತ್ತಾಗ ಜಲಜನ ನಿನ್ನ ನೋನೇನ ಬುಧರ್ ಹೂವಣದ ಪಾತ್ರೆ ಕುದುರೆ ಎಂಚಿನ ಕುದುರೆ ಮನಂತೂ ನಮಗೆ ಖುಷಿ ಆಗ್ಬಿಡ್ವೆ ಎಂಚಿನ ಹೊತ್ತನ ಮುಟ್ಟುಕೊಂಡ ಹಾಕೊಂಡು ಕೊಡ್ಚಿ ಮಾಸ್ಟ್ರೆ ದಾಗಿ ಬಂದೆ ಮೇಲೆ ವೈ ಹೊಡಚಿ ಅಂಚತ್ತ ಥ್ಯಾಂಕ್ ಯು ಸರ್. ಸೋಲ್ಮೇಲೆ ಒಂದು ನಮ್ಮ ಕೊರಪಿನ ಚಿತ್ರನ ಕಲಾವಿದರಿಗೆ ಕೊರಪಿನ ಚಿತ್ರನ ಗೌರವ ಅಭಿನವಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ತುಯಿನ ನಿಖಲಿಗೆ ಮಾತಾಡಲು ಒಂಜೇ ಪಾತ್ರೆ ಸೋಲ್ಮೇಲೆ ಬಲೆ ತಲಿ ಪಾಲೆ ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಾಕಾರ